ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 5/11/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆಯಿತ್ತೆ ಕಲ್ಯಾಣಕಾರಿ ಬಾಬನಿಕ್ಲೆಗ್ ಇಂಚಿನ ಕಲ್ಯಾಣನು ಮಲ್ಪೇರು 5 ಏಪಲ ಬುಲಿಪೋಡುಂದಿಜ್ಜಿ. ಬುಲಿಪು ನಾವು ಆ ಕಲ್ಯಾಣ ಅತ್ತಂಡ ದೇಹಾಭಿಮಾನದ ಚಿಹ್ನೆಯಾದುಂಡು. ಪ್ರಶ್ನೆ: ನಾಟಕದ ಪೂರ್ವ ನಿಶ್ಚಿತನೋ ತೆರೆಯೊಂದು ನಿಕುಲು ಸದಾ ನಿಶ್ಚಿಂತ ಆದುಪ್ಪೊಡು. ಉತ್ತರ: ನಿಕಲೆಗ್ ತೆರೆದುಂಡು ಈ ಪರತ್ ಪ್ರಪಂಚ ಅವಶ್ಯವಾದ ವಿನಾಶ ಒಂದೊಂದು ಭಲೆ ಶಾಂತಿಗಾದ ಪ್ರಯತ್ನ ಮಲ್ತೊಂದುಲ್ಲರು. ಅಂಡ ನರ ಪಂಡ ಮನುಷ್ಯ ಇಷ್ಟ ಮಲ್ಪುನನೇ ಬೇತೆ, ವಿಧಿ ಆಪುನನೇ ಬೇತೆ. ಏತೆ ಪ್ರಯತ್ನ ಮಲ್ತುಂಡಲ ಈ ನಾಟಕದ ಪೂರ್ವ ನಿಶ್ಚಿತ ಬದಲಾಯರ ಸಾಧ್ಯಜ್ಜಿ. ಪ್ರಾಕೃತಿಕ ವಿಕೋಪ ಇಂಚಿನವು ಆವಡೆ ಆಪುಂಡು. ಅಂಡ ನಿಕಲೆಗ್ ನಶೆ ಉಂಡು ಎಂಕುಲು ಈಶ್ವರನ ಜಕಿಲುನು ದೆತೊಂದುಲ್ಲ. ಒಯ್ನು ಸಾಕ್ಷಾತ್ಕರುಡು ತೂವೊಂದುಲ್ಲನೋ ಅವು ಮಾತಲ ಪ್ರತ್ಯಕ್ಷಡು ಆವಡೆ ಆಪುಂಡು. ಆಯ್ನೆಡ್ದವರ ನಿಕುಲು ಸದಾ ನಿಶ್ಚಿಂತಾದುಪ್ಪರು. ಓಂ ಶಾಂತಿ. ವಿಶ್ವಡು ಮನುಷ್ಯರ್ನ ಬುದ್ಧಿಡು ಭಕ್ತಿ ಮಾರ್ಗದನೆ ಗಾಯನ ಉಂಡು ದಯಪಂಡ ಇತ್ತೆ ಭಕ್ತಿ ಮಾರ್ಗ ನಡತೊಂದುಂಡು. 5 ಬೊಕ್ಕ ಮುಲ್ಪ ಭಕ್ತಿದ ಗಾಯನ ಇಜ್ಜಿ. ಮುಲ್ಪಂತು ಬಾಬನ ಗಾಯನ ಉಂಡು. ಬಾಬನ ಮಹಿಮೆ ಮಲ್ಪೊಡಾಪುಂಡು. ಆ ಬಾಬರ್ದೆ ಈತ್ ಶ್ರೇಷ್ಠ ಆಸ್ತಿ ತಿಕ್ಕುಂಡು. ಭಕ್ತಿಡು ಸುಖ ಇಜ್ಜಿ. ಭಕ್ತಿ ಮಲ್ತೊಂದು ಇತ್ತುಂಡಲ ಸಹ ಸ್ವರ್ಗದ ನೆನಪುನೆ ಮಲ್ತೊಂದುಪ್ಪಿರತ್ತೆ. ಮನುಷ್ಯರು ಸೈತಿ ಬೊಕ್ಕ ಪಂಡ ಸೈಪೆರು ಪಂಡಿತ್ತಂಡ ಸ್ವರ್ಗವಾಸಿಯರು ಪಂಡು ಪಂಪೆರು ಐರ್ದ ಅವರ ಖುಷಿಯಾದುಪ್ಪೊಡತ್ತೆ. ಏಪ ಸ್ವರ್ಗುಡು ಜನ್ಮ ಪಡೆಪೆರು ಪಂಡಿತ್ತಂಡ ಬುಲಿಪು ನಂಚಿನ ಅವಶ್ಯಕತೆ ಇಜ್ಜಿ. ವಾಸ್ತವಡು ಸ್ವರ್ಗವಾಸಿಯರು ಪನ್ಪುನವು ಸತ್ಯವೈನ ಪಾತೆರತ್ತು. ಆಯ್ನೆಡ್ದವರ ಬುಲ್ತೊಂದುಪ್ಪಿರು. ಇತ್ತೆ ಆ ಬುಲಿಪುನಕಲ್ನ ಕಲ್ಯಾಣ ಎಂಚಾಪುಂಡು. ಬುಲಿಪುನವು ದುಃಖದ ಸಂಕೇತವಾದುಂಡು. ಮನುಷ್ಯರು ಬುಲ್ಪುರತ್ತೆ. ಜೋಕುಲು ಜನ್ಮ ಪಡೆನಗಲ ಬುಲಿಪೇರು ಎದ್ದೆ ಪಂಡ ದುಃಖಾಪುಂಡು. ದುಃಖ ಅಜ್ಜಿ ಪಂಡಿತ್ತಂಡ ಅವಶ್ಯವಾದ ಅರ್ಷಿತ ಆದುಪ್ಪಿರು. ಏಪ ದುಃಖ ಆದುಪ್ಪುಂಡು ಅಪಗ ಒಂಜತ್ತೊಂಜಿ ಆ ಕಲ್ಯಾಣ ಆದುಪ್ಪುಂಡು. ಅಪಗನೆ ಬುಲ್ತೊಂದುಪ್ಪಿರು. ಸತ್ಯಯುಗೊಟ್ಟು ಏಪಲ ಕಲ್ಯಾಣ ಆದುಪ್ಪುಜಿ. ಐನೆಡ್ದವರ ಅಲ್ಪ ಏಪಲ ಬುಲಿಪುಜಿರು. ಆ ಕಲ್ಯಾಣದ ಪಾತೆರಳ ಉಪ್ಪುಜಿ. ಮುಲ್ಪ ಸಂಪಾದನೆಡು ಕೆಲವೊಂದ್ಸರಿ ನಷ್ಟ ಆಪುಂಡು. ಇಜ್ಜೆ ಕೆಲವೊಂದ್ಸರಿ ಆಹಾರ ತಿಕ್ಕುಜಿ ಪಂಡರ್ಡ ಅಪಗ ದುಃಖಿ ಆದುಪ್ಪಿರು. ದುಃಖೊಡು ಬುಲಿಪಿರು ಬತ್ತದು ಮಾತಿರ್ನಲ ಕಲ್ಯಾಣ ಮಲ್ಪುಲೆ ಪಂದು ಭಗವಂತನು ನೆನಪು ಮಲ್ಪುಯಿರು. ಒಂಜು ವೇಳೆ ಭಗವಂತೆ ಸರ್ವ್ಯಾಪಿಯಾದಿತ್ತೆರ್ಡ ಕಲ್ಯಾಣ ಮಲ್ಪುಲೆ ಪಂದು ಏರೆಗ್ ಪನ್ಪೆರು. ಪರಮಪಿತ ಪರಮಾತ್ಮನು ಸರ್ವ್ಯಾಪಿ ಪಂದು ಒಪ್ಪುನವು ಮಲ್ಲ ಎರ್ದುಲ ಮಲ್ಲ ತಪ್ಪಾದುಂಡು. ಬಾಬಾ ಮಾತೆರ್ನಲ ಕಲ್ಯಾಣಕಾರಿಯಾದುಲ್ಲೆರು. 6 ಒರಿಯೇ ಕಲ್ಯಾಣಕಾರಿಯಾದುಲ್ಲೆರು. ಐರ್ದವರ ಅವಶ್ಯವಾದ ಮಾತೆರ್ನಲ ಕಲ್ಯಾಣ ಮಲ್ಪೆರು. ನಿಕುಲು ಜೋಕುಲೆಗ್ ಗೊತ್ತುಂಡು ಪರಮಪಿತ ಪರಮಾತ್ಮ ಏಪ ಕಲ್ಯಾಣನೆ ಮಲ್ಪೆರು. ಐನೆರ್ದವರ ವಿಶ್ವದ ಕಲ್ಯಾಣನು ಮಲ್ಪೆರ ಆ ಪರಮಪಿತ ಪರಮಾತ್ಮ ಏಪ ಬತ್ತೆರು. ದೇಪಂಡ ವಿಶ್ವದ ಕಲ್ಯಾಣ ಮಲ್ಪುನಾರು ಬೇತೇರೋ ಇಜ್ಜಿ. ಅಂಚಿನ ಬಾಬನು ಕೂಡ ಸರ್ವ್ಯಾಪಿ ಪಣದು ಬುಡ್ಪೆರು. ಐನೆರ್ದವರ ಇಂದು ಏತೊಂಜಿ ತಪ್ಪಾದುಂಡು. ಇತ್ತೆ ಬಾಬಾ ತಮ್ಮ ಪರಿಚಯನು ಕೊರ್ದು ಪನ್ಪೆರು ಮನ್ಮನಾಭವ. ಇಂದೆಟ್ಟೆ ಕಲ್ಯಾಣ ಉಂಡು. ಸತ್ಯಯುಗ ತ್ರೇತೊಡು ಒವ್ವೆ ಪರಿಸ್ಥಿತಿಡ್ಲ ಕಲ್ಯಾಣ ಆದುಪ್ಪುಜಿ. ತ್ರೇತ ಯುಗೊಟ್ಲ ಸಹ ಏಪ ರಾಮರಾಜ್ಯ ಉಪ್ಪುಂಡು. ಅಪಗ ಅಲ್ಪ ಪಿಲಿ ಅತಂಡ 7 ಒಟ್ಟಿಗೆ ನೀರು ಪರಂದುಪ್ಪುಂಡು. ಎಂಕುಲು ರಾಮ ಸೀತೆನ ರಾಜ್ಯದ ಮಹಿಮೆನು ಹೆಚ್ಚ ಮಲ್ಪುಜ. ದಯಪಂಡ 2 ಕಲೆಕುಲು ಕಡಿಮೆ ಆಪುನೆರ್ದವರ ಸುಖ ಅಲ್ಪ ಕಡಿಮೆ ತಿಕ್ಕುಂಡು. ಎಂಕುಲಂತೂ ಸ್ವರ್ಗುನೆ ನೆನಪು ಮಲ್ಪುವ. ಒಯ್ನು ಬಾಬಾ ಸ್ಥಾಪನೆ ಮಲ್ಪೆರು. ಐಟು ಪೂರ್ಣ ಆ ಆಸ್ತಿನು ಪಡೆಪುನವು ಮಸ್ತ್ ಎಡ್ಡೆದುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬರ್ದು ಆಸ್ತಿನು ಪಡೆಯೊಂದು ಎಂಕುಲು ಕಲ್ಯಾಣ ಮಲ್ಪೊಡು. ಪ್ರತಿ ಒರ್ಲ ಶ್ರೀಮತದ ಲೆಕ್ಕ ತನ್ನ ಕಲ್ಯಾಣ ಮಲ್ಪೊಡು. ಬಾಬಾ ತಿರಿಪದೆರು ಅಸುರಿ ಸಂಪ್ರದಾಯವಾದುಂಡು, ದೈವಿ ಸಂಪ್ರದಾಯವಾದುಂಡು. ಇತ್ತೆ ರಾವಣ ರಾಜ್ಯ ಒಂದು. ನಾನೊಂಜಿ ಕಡೆ ದೈವಿ ಸಂಪ್ರದಾಯನು ಸ್ಥಾಪನೆ ಮಲ್ತೊಂದುಲ್ಲೆ ಪಂಡ ಇತ್ತೆ ದೈವಿ ಸಂಪ್ರದಾಯ ಉಂಡು ಪಂಡತ್. ಅಸುರಿ ಸಂಪ್ರದಾಯನು ಯಾನು ದೈವಿ ಸಂಪ್ರದಾಯವಾದ ಮಲ್ತೊಂದುಲ್ಲೆ ಪನ್ಪೆರು. ದೈವಿ ಸಂಪ್ರದಾಯ ಸತ್ಯಯುಗೊಟ್ಟುಪ್ಪುಂಡು. ಆಂಡ ಈ ಅಸುರಿ ಸಂಪ್ರದಾಯವನ್ನು ಭವಿಷ್ಯಗೋಸ್ಕರ ದೈವಿ ಸಂಪ್ರದಾಯವಾದ ಮಲ್ಪೆ ಪಂದು ಬಾಬಾ ತಿರಿಪವೆರು.
ಇತ್ತೆ ಬ್ರಾಹ್ಮಣ ಸಂಪ್ರದಾಯವಾದುಂಡು ಐನೆ ದೈವಿ ಸಂಪ್ರದಾಯವಾದು ಮಲ್ತೊಂದುಲ್ಲೆ. ಮನುಷ್ಯರೆರ್ದು ದೇವತೆ ಅದು ಮಲ್ಪೆರು ಪಂದು ಗುರುನಾನಕರು ಪಣ್ತೆರು. ಅಂಡ ವಾ ಮನುಷ್ಯರನ್ನು ದೇವತೆ ಅದು ಮಲ್ಪೆರು. ಆರು ನಾಟಕದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದಿಜೆರು. ಸೃಷ್ಟಿದ ಆದಿಡು ವಾ ಲಕ್ಷ್ಮೀನಾರಾಯಣರು ಶ್ರೇಷ್ಠಾಚಾರ್ಯಾದುಪ್ಪೆರು. ಆರ್ಲ ಸಹ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದಿಜೆರು. ತ್ರಿಕಾಲದರ್ಶಿಯಾದಿಜ್ಜೆರು. ಐಕ್ ಸುರುತ್ತ ಜನ್ಮಡು ತ್ರಿಕಾಲದರ್ಶಿಯಾದುಲ್ಲೆರು. ಸ್ವದರ್ಶನ ಚಕ್ರಧಾರಿಯಾದುಲ್ಲೆರು. ಆಯ್ನೆರ್ದವರನೆ ಈ ರಾಜ್ಯ ಪದವಿನು ಪಡೆಪೆರು. ಆರು ವಿಷ್ಣುಗ್ ಸ್ವದರ್ಶನ ಚಕ್ರನು ತೊಜಿಪದೆರು ಪಂಡ ಆಕ್ಲು ವಿಷ್ಣುಗು ಸ್ವದರ್ಶನ ಚಕ್ರನು ತೊಜಿಪದೆರು. ಆಯ್ನೆರ್ದವರ ಇಂದೆಲ್ಲ ಸಹ ತೆರಿಪವಡು ಸ್ವದರ್ಶನ ಚಕ್ರಧಾರಿಲು ಬ್ರಾಹ್ಮಣರಾದುಲ್ಲೆರೆಂದು ತೆರಿಪೆರಡ ಮನುಷ್ಯರು ಆಶ್ಚರ್ಯಚಕಿತಾದುಪ್ಪೆರು. ಅಕುಲಂತೂ ಕೃಷ್ಣಗುಲ ಪನ್ಪೆರು ವಿಷ್ಣುಗುಲ ಪಣದು ಬುಡ್ಪೆರು. ಅಂಡ ವಿಷ್ಣುನ ರಡ್ಡು ರೂಪೊಲೆ ಲಕ್ಷ್ಮೀನಾರಾಯಣರು ಪಂದು ಅಕ್ಲೆ ಗೊತ್ತಿಜ್ಜಿ. ಸುರುಕು ಎಂಕುಲ್ಲ ಸಹ ತೆರಿಯೊಂದಿಜ್ಜಂಡು ಮನುಷ್ಯರು ಪ್ರತಿಯೊಂಜಿ ಪಾತೆರಡು ವಿಧಿ ಪಂದು ಪನ್ಪೆರು. ನಾಟಕೊಡು ಎಂಚಿನಾವಡಿತ್ತುಂಡೋ ಐನು ಏರ್ಲ ತಡೆಪೆರೆ ಸಾಧ್ಯಜ್ಜಿ. ಇಂದು ಅಂತೂ ನಾಟಕವಾದುಂಡು. ಆಯ್ನೆರ್ದವರ ಸುರುಕು ಬಾಬನ ಪರಿಚಯ ಕೊರಡೋ ಅತ್ತು ನಾಟಕದ ರಹಸ್ಯದ ತಿರಿಪವಡು ಬಾಬನ ನೆನಪುಡುಪ್ಪೊಡು. ಸುರುಕು ಬಾಬನ ಪರಿಚಯನು ಕೊರಡು. ಬೇಹದ್ದುದ ಬಾಬಾ ಶಿವಬಾಬಾ ಅಂತೂ ಪ್ರಸಿದ್ಧವಾದುಲ್ಲೆರು. ರುದ್ರ ಬಾಬಾ ಏಪಲ ಸಹ ಪನ್ಪುಜೆರು. ಶಿವಬಾಬಾ ಪುದರ್ ಎತ್ತಿನಾರಾದುಲ್ಲೆರು. ಬಾಬಾ ತೆರಿಪದೆರು ಒಲ್ಪೊಲ್ಪ ಭಕ್ತರುಳ್ಳೆರೋ ಅಲ್ಪಗು ಪೋದು ಅಕ್ಲೆಗ್ ತೆರಿಪದು ಹಿಮಾಲಯಗೂ ಈತ್ ಮಲ್ಟಿಮಿಲಿಯನ್ ವರ್ಷ ಆದುಂಡು ಪಂದು ಮನುಷ್ಯರು ಪನ್ಪುನೇನು ಪತ್ರಿಕೆಡು ಓದುದ. ಇತ್ತೆ ಪನ್ಲೆ ಹಿಮಾಲಯಗೂ ಎಂಚಿನಾಂಡಲ ಆಯಸುಂಡೆ. ಅವು ಅಂತೂ ಸದಾಕಾಲಗೂ ಇತ್ತದೇ ಉಪ್ಪುಂಡು. ಹಿಮಾಲಯ ಪಂದು ಏಪಲ ಮುಚ್ಚಿದು ಪೋಪುಜಿ. ಅಂಚನೆ ಈ ಭಾರತಲ ಸಹ ಅನಾದಿಯಾದುಂಡು. ಇಂದು ಏಪ ರಚನೆಯಾದುಂಡು ಬೊಕ್ಕ ಇಂದೆತ ಆಯಸ್ಸುನು ಏರ್ಲ ತೆರಿಯರೆ ಸಾಧ್ಯಜ್ಜಿ. ಅಂಚನೆ ಹಿಮಾಲಯದ ಆಯಸ್ಸುನು ಇಂದು ಏಪೊರ್ದು ಉಂಡು ಪಂದು ಪಣಿಯರೆ ಸಾಧ್ಯಜ್ಜಿ. ಹಿಮಾಲಯ ಪರ್ವತದ ಆಯಸ್ಸುನು ಲೆಕ್ಕ ಮಲ್ಪೆರೆ ಸಾಧ್ಯಜ್ಜಿ ಪಂಡ ಆಕಾಶ ಬೊಕ್ಕ ಭೂಮಿದ ಆಯಸ್ಸು ಈತೆ ಪಂಡ್ದು ಪಣಿಯರೆ ಆಪುಂದಾಣೆ. ಹಿಮಾಲಯದ ಆಯಸ್ಸುನು ಪನ್ಪೆರತ್ತೆ. ಅಂಚನೆ ಸಮುದ್ರದ ಆಯಸ್ಸುನ್ಲ ತೆರಿಪವಡು. ಆಂಡ ಎಂಚಿನೆಲ್ಲ ತೆರಿಯೊಂದಿಜೆರು. ಮುಲ್ಪ ನಿಕುಲು ಬಾಬರ್ದು ಆಸ್ತಿನು ಪಡೆಯುಡು. ಇಂದು ಈಶ್ವರಿಯ ಪರಿವಾರವಾದುಂಡು. ಬಾಬನ ಜೋಕ್ಲಾಪುನೆರ್ದವರ ಸ್ವರ್ಗದ ಮಾಲಿಕಾಪರು ಪಂಡು ನಿಕ್ಲೆಗ್ ತೆರಿದುಂಡು. ಒರಿ ಜನಕರಾಜನ ಪಾತೆರತ್ತು ಜೀವನ್ ಮುಕ್ತಿಡು ಅತ್ತುಂಡ ರಾಮರಾಜ್ಯಡು ಮಸ್ತ್ ಜನ ಉಪ್ಪೆರು. ಮಾತೆರೆಗ್ಲ ಜೀವನ್ ಮುಕ್ತಿ ತಿಕ್ಕುದುಪ್ಪುಂಡು. ಒಂಜಿ ಸೆಕೆಂಡ್ ನಿಕುಲು ಮುಕ್ತಿ ಜೀವನ್ ಮುಕ್ತಿನ ಪಡೆಪುನ ಪುರುಷಾರ್ಥಿಯಾದುಲ್ಲರು. ಜೋಕ್ಲಾಪುನೆರ್ದವರ ಮಮ್ಮ ಬಾಬಾ ಪಂದು ಪಣದುಪ್ಪೆರು. ಆಯ್ನೆರ್ದವರ ಜೀವನ್ ಮುಕ್ತಿ ಅಂತೂ ತಿಕ್ಕೊಂದುಪ್ಪುಂಡತ್ತೆ. ಪ್ರಜೆಕುಲಂತೂ ಮಸ್ತ್ ಜನಕುಲಾಪೆರು ಪಂದು ನಿಕ್ಲೆಗ್ ತೆರಿದುಂಡು. ದಿನ ಪ್ರತಿದಿನ ಪ್ರಭಾವ ಬೂರೊಂದುಪ್ಪುಂಡತ್ತೆ. ಈ ಧರ್ಮದ ಸ್ಥಾಪನೆ ಮಲ್ಪುನವು ಮಸ್ತ್ ಪರಿಶ್ರಮ ಉಂಡು. ಆ ಧರ್ಮ ಸ್ಥಾಪಕರು ಮಿತ್ತಿರ್ದು ಬತ್ತದು ಸ್ಥಾಪನೆ ಮಲ್ಪೆರು. ಅಕಲ್ನ ಪಿರವುಡು ಅನ್ಯಾಯ ಇಲ್ಲ ಸಹ ಬರ್ಪೆರು. ಅಂಡ ಮುಲ್ಪ ಪ್ರತಿಯೊರಿಯನ್ಲ ರಾಜ್ಯ ಅಗ್ಯನು ಪಡೆಯರೆ ಯೋಗ್ಯ ಅದು ಮಲ್ಪುನವು ಬಾಬನ ಕರ್ತವ್ಯವಾದುಂಡು. ಏರು ಮುಕ್ತಿ ಜೀವನ್ ಮುಕ್ತಿಗೆ ಯೋಗ್ಯ ಆದುಲ್ಲೆರೋ ಅಂಚಿನಕ್ಲೆ ನಿತ್ಯ ಮಾಯೆ ಬುದ್ಧಿ ಯೋಗ್ಯ ಹೀನ ಅದು ಮಲ್ತದುಂಡು. ಪಂಚತತ್ವಲ್ಲ ಯೋಗ್ಯ ಹೀನ ಆದುಂಡು. ಕುಡ ಯೋಗ್ಯ ಅದು ಮಲ್ಪುನಂಚಿನಾರು ಬಾಬಾ ಆದುಲ್ಲೆರು. ನಿಖಲ್ನವು ಇತ್ತೆ ಸೆಕೆಂಡ್ಲ ವಾ ಪುರುಷಾರ್ಥ ನಡಪುಂಡೋ ಕಲ್ಪದ ಸುರುಕ್ಲ ಸಹ ಅವ್ವೇ ಪುರುಷಾರ್ಥನು ಮಲ್ತುದೆರು ಪಂದು ತೆರಿಯೊಂದುಲ್ಲೆ. ಕೆಲವರು ಆಶ್ಚರ್ಯವಾದು ಬಲ್ತು ಪೋಪೆರು. ವಿಚ್ಛೇದನನು ಕೊರ್ಪೆರು. ಇಂದೆನು ಪ್ರತ್ಯಕ್ಷ ಋತುವೊಂದುಪ್ಪೆರು. ಇತ್ತೆ ವಿನಾಶಲ ಸಹ ಕೈತಲೆ ಉಂತುದುಂಡು. ನಾಟಕದ ಅನುಸಾರ ಮಾತೆರ್ಲ ತಮ್ಮ ತಮ್ಮ ಪಾತ್ರದನು ಅಭಿನಯ ಮಲ್ತೊಂದು ಬರೊಡೆಯಾಪುಂಡು. ಮನುಷ್ಯರು ಇಷ್ಟ ಮಲ್ಪುನನೇ ಬೇತೆ ಅಕುಲು ಶಾಂತಿ ಸ್ಥಾಪನೆ ಆವಡು ಪಂದು ಇಷ್ಟ ಮಲ್ಪೆರು. ಅಂಡ ನಿಕುಲು ಜೋಕ್ಲೆಗ್ ನಾಟಕದ ರಹಸ್ಯ ತೆರಿದುಂಡು ನಿಖಿಲೆಗ್ ಸಾಕ್ಷಾತ್ಕರಳ ಆದುಂಡು. ಅಕುಲು ಭಲೆ ಏತೆ ವಿನಾಶ ಆಯರ ಬಲ್ಲಿ ಪಂದು ತರೆ ಹಾಳು ಮಲ್ತೊಂಡೆರ್ಡಲ ಸಹ ಈ ನಾಟಕನು ಉಂತಾಯರೆ ಸಾಧ್ಯಜ್ಜಿ. ಭೂಕಂಪ ಪ್ರಾಕೃತಿಕ ವಿಕೋಪಲು ಅವೊಂದುಪ್ಪುಂಡು. ಆಂಡಲ ಸಹ ಅಕುಲು ಎಂಚಿನಲ ಮಲ್ಪೆರೆ ಸಾಧ್ಯಜ್ಜಿ. ಇಂದು ಭಗವಂತನ ಕಾರ್ಯವಾದುಂಡು ಪಂದು ಪನ್ಪೆರು. ನಿಕ್ಲೆಡ್ಲ ಸಹ ಕೆಲವೆರೆಗ್ ಮಸ್ತ್ ನಶೆಪ್ಪುಂಡು. ಬೊಕ್ಕ ನೆನಪುಡುಪ್ಪೆರು. ಮಾತೆರ್ಲ ಪರಿಪೂರ್ಣ ಆದಿಜ್ಜೆರು. ಈ ನಾಟಕಲ ಉಂತುಜಿ ಪಂದು ನಿಕ್ಲೆಗ್ ತೆರಿದುಂಡು. ಆಹಾರ ಇಜ್ಜಿ ಮನುಷ್ಯರು
ಕುಲ್ಯರೆಗಾದು ಜಾಗ ಹೆಜ್ಜಿ ಮೂಜಿ ಹೆಜ್ಜೆದಾತು ಭೂಮಿ ಹೆಜ್ಜಿ ನಿಖಲ್ನ ಈಶ್ವರ್ಯ ಪರಿವಾರಲ ಅಪ್ಪ ಅಮ್ಮ ಜೋಕ್ಲು ಪುನಂಚಿನ ಪರಿವಾರವಾದುಂಡು. ಯಾನು ಜೋಕುಲ್ನ ಎದುರು ಪ್ರತ್ಯಕ್ಷ ಆದುಲ್ಲೆ ಜೋಕ್ಲೆಗ್ ಕಲ್ಪದು ಕೊರ್ಪೆ ಪಂದು ಬಾಬಾ ಪನ್ಪೆರು. ಎಂಕುಲು ಬಾಬನ ಮತತ ಲೆಕ್ಕ ನಡಪ್ತಂದುಲ್ಲ ಪಂದು ಜೋಕುಲು ಪನ್ಪೆರು. ಯಾನ ಜೋಕುಲ್ನ ಎದುರುಡೆ ಬತ್ತದು ಮತನು ಕೊರ್ಪೆ ಪಂದು ಬಾಬಾ ಪನ್ಪೆರು. ಜೋಕ್ಲೆ ತೆರಿಯುನೆರು ತೆರಿಯೋಣಂದೆತ್ತಂಡ ಬುಡ್ದು ಬುಡ್ಲೆ ಲಡೈ ಮಲ್ಪುನಂಚಿನ ಪಾತೆರೆಜ್ಜಿ ಎಂಕುಲು ಬಾಬನ ಪರಿಚಯನು ಕೊರ್ಪ ಬಾಬಾ ಪನ್ಪೆರು. ಏನನು ನೆನಪು ಮಲ್ಪುನಗ ವಿಕರ್ಮ ವಿನಾಶ ಆಪುಂಡು. ಬೊಕ್ಕ ಸ್ವದರ್ಶನ ಚಕ್ರದ ನೆನಪು ಮಲ್ತಡ ಚಕ್ರವರ್ತಿ ರಾಜ ಆದುಪ್ಪರು. ಮನ್ಮನಾಭವ ಮಧ್ಯಾಜಿ ಭವದ ಅರ್ಥನೆ ಇಂದು ಆದುಂಡು. ಬಾಬನ ಪರಿಚಯನು ಕೊರ್ನಗ ರಚಯಿತ ಬೊಕ್ಕ ರಚನೆದ ರಹಸ್ಯನು ತೆರಿವೆರು. ಗೀತೆಡು ಮುಖ್ಯವಾದ ಇಂದು ಒಂಜೆ ತಪ್ಪಾದುಂಡು. ಬಾಬಾ ಪನ್ಪೆರು ಯಾನು ಕಲ್ಯಾಣಕಾರಿಯೇ ಬತ್ತದು ಕಲ್ಯಾಣನು ಮಲ್ಪೆ. ಬಾಕಿ ಶಾಸ್ತ್ರೋರ್ದು ಕಲ್ಯಾಣ ಆದುಪ್ಪುಜಿ ಭಗವಂತೆ ಒರಿಯ ಆದುಲ್ಲೆರು ಅರೆನು ನಿಕುಲು ನೆನಪು ಮಲ್ತೊಂದುಲ್ಲರು ಆಂಡ ಇಂದೆನು ತೆರಿಯೊಂದಿಜ್ಜಿ ಪಂದು ಸುರುಕು ಇಂದೆನು ಸಿದ್ಧ ಮಲ್ಪೊಡು. ಬಾಬನು ನೆನಪು ಮಲ್ತೊಂದು ಪುನಗ ಪರಿಚಯಲ ಬೋಡತ್ತೆ ಆಕುಲು ಒಲ್ಪೊಪ್ಪಿರು ಬರ್ಪೆರೋ ಅತ್ತು ಇಜ್ಜೋ ಬಾಬಾ ಆಸ್ತಿನು ಮುಲ್ಪನೆ ಕೊರ್ಪೆರೋ ಅತ್ತು ಭವಿಷ್ಯಗಾದು ಕೊರ್ಪೆರೋ ಬಾಬಂತು ಎದುರುಡು ಉಪ್ಪಿರು. ಶಿವರಾತ್ರಿನ ಆಚರಣೆ ಮಲ್ಪೆರು. ಶಿವನು ಮಾತೆರೆಗಳ ಪರಮಪಿತ ಆದುಲ್ಲೆರು. ಆರು ಮಾತೆರೆಗಳ ರಚಯಿತ ಆದುಲ್ಲೆರು. ಹೊಸ ಜ್ಞಾನವನ್ನು ಕೊರ್ಪೆರು. ಸೃಷ್ಟಿ ಚಕ್ರದ ಆದಿ ಮಧ್ಯ ಅಂತ್ಯನು ಆರು ಅಕುಲು ತೆರಿಯೊಂದೆರು. ಆರು ಸದಾ ಶ್ರೇಷ್ಠವೈನ ಶಿಕ್ಷಕ ಆದುಲ್ಲೆರು. ಮನುಷ್ಯರನ್ನು ದೇವತೆ ಆದು ಮಲ್ಪೆರು. ರಾಜಯೋಗನು ಕಲ್ಪವೆರು ಅಂಡ ಮನುಷ್ಯರು ಏಪಲ ರಾಜಯೋಗನು ಕಲ್ಪೆರೆ ಸಾಧ್ಯಜ್ಜಿ. ಎಂಕುಲ ಸಹ ಆರೆರ್ದೇ ಕಲ್ತದು ಬೇತೆಕ್ಲೆಗ್ ಕಲ್ಪವ. ಗೀತೆಡು ಸುರುರ್ದು ಅಂಚನೆ ಅಂತಿಮೊಡ್ಲ ಮನ್ಮನಾಭವ ಬೊಕ್ಕ ಮಧ್ಯಾಜೀಭವ ಪಂದು ಪಂತಂಡು. ವೃಕ್ಷ ಅಂಚನೆ ನಾಟಕದ ಜ್ಞಾನ ಬುದ್ಧಿಡುಂಡು ವಿಸ್ತಾರಡು ಕಲ್ಪದು ಕೊರಡಾಪುಂಡು. ಫಲಿತಾಂಶಡು ಬಾಬಾ ಬೊಕ್ಕ ಆಸ್ತಿನು ನೆನಪು ಮಲ್ಪುನ ಪಾತೆರ ಬರ್ಪುಂಡು. ಆಂಡ ಎಂಕುಲು ವಿಶ್ವದ ಮಾಲಿಕಾಪ ಪನ್ಪುನ ಒಂಜಿ ಪಾತೆರೊಂಡು. ವಿಶ್ವದ ಕಲ್ಯಾಣಕಾರಿ ವಿಶ್ವದ ಮಾಲಿಕಾದ ಮಲ್ಪೆರು. ಸ್ವರ್ಗದ ಮಾಲಿಕಾದ ಮಲ್ಪೆರೆ ವಿನಃ ನರಕದ ಮಾಲಿಕಾದತ್ತು. ನರಕದ ರಚಯಿತ ರಾವಣೆ ಆದುಲ್ಲೆ ಸ್ವರ್ಗದ ರಚಯಿತ ಬಾಬಾ ಆದುಲ್ಲೆರು ಪಂದು ಪ್ರಪಂಚಗೂ ತೆರಿದಿಜಿ. ಇತ್ತೆ ಮೃತ್ಯು ಎದುರುಗುಂಡು ಉಂತುದುಂಡು. ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿ ಆದುಂಡು. ಯಾನು ಮಾತೆರ್ನಲ ಲೆತೊಂದು ಪಾಯರೆ ಬೈದೆ ಪಂದು ಬಾಬಾ ಪನ್ಪೆರು. ಏನನು ನೆನಪು ಮಲ್ಪುನಗ ವಿಕರ್ಮಲು ವಿನಾಶ ಆಪುಂಡು. ಆತ್ಮ ಶುದ್ಧ ಆದುಪ್ಪುಂಡು. ಐದು ಬೊಕ್ಕ ನಿಕ್ಲೆನು ಸ್ವರ್ಗಗೂ ಕಡಪುಡುವೆ. ಇನ್ನೇನು ನಿಶ್ಚಯ ಬುದ್ಧಿ ಇರ್ದು ತೆರಿಪವಡಾಪುಂಡೆ ವಿನಃ ಗಿನಿಪಾಠ ಪಂಡ ಗಿಳಿಪಾಠದ ರೀತಿಯತ್ತು. ನಿಶ್ಚಯ ಬುದ್ಧಿ ಇತ್ತಿನಕುಲು ದುಃಖ ಪಡೆಪುನ ಅಂಚನೆ ದೇಹಾಭಿಮಾನಡು ಬರ್ಪುನ ಪಾತೆರೆಜ್ಜಿ. ದೇಹಾಭಿಮಾನ ಮಸ್ತು ಕೊಳಕಾದು ಮಲ್ಪುಂಡು. ಇತ್ತೆ ನಿಕುಲು ಆತ್ಮಾಭಿಮಾನಿ ಆದು ಶರೀರದ ನಿರ್ವಾಣಾರ್ಥವಾದ ಕರ್ಮನು ಮಲ್ಪುಡು. ಅಕ್ಲು ಕರ್ಮ ಸನ್ಯಾಸಿ ಆದುಲ್ಲೆರು ಅಂಡ ಮುಲ್ಪ ನಿಕುಲು ಗೃಹಸ್ಥ ವ್ಯವಹಾರಡುಪ್ಪುಡು. ಜೋಕ್ಲೆನು ಸಂಭಾಲನೆ ಮಲ್ಪುಡು. ಬಾಬನು ಬೊಕ್ಕ ಚಕ್ರದ ಬಗ್ಗೆ ತೆರಿಯುಣವು ಮಸ್ತು ಸಹಜವಾದುಂಡು. ಬಾಬಾಗೆ ಎತ್ತೊಂಜಿ ಜನ ಜೋಕ್ಲುಲ್ಲೆರು. ಐಟ್ಲ ಕೆಲವರು ಸುಪುತ್ರೆರು ಬೊಕ್ಕ ಕುಪುತ್ರೆರುಲ್ಲೆರು. ಬುಧರನು ಹಾಳು ಮಲ್ಪೆರು. ಮೋನೆನು ಕಪ್ಪು ಮಲ್ತೊನೆರು. ಮೋನೆನು ಕಪ್ಪಾದು ಮಲ್ತೊನೊರ್ಚಿ ಪಂದು ಬಾಬಾ ಪನ್ಪೆರು. ಬಾಲೆ ಅದ್ದು ಬೊಕ್ಕ ಕಪ್ಪು ಮೋನೆ ಅದು ಮಲ್ತೊನ್ನಗ ಕುಳ ಕಲಂಕಿತಾಪರು. ಈ ಕಾಮ ಚಿತೆರ್ದು ನಿಕುಲು ಕಪ್ಪಾದುಲ್ಲರು. ಇಂದೆಟ್ಟು ಪೊತ್ತುದು ಪಾಯರೆ ಬಲ್ಲಿ ಹಗುರವೈನ ನಶೆಲ ಉಪ್ಪೆರೆ ಬಲ್ಲಿ. ಸನ್ಯಾಸಿಲು ಇಂಚಿನಕುಲು ತಮ್ಮ ಅನುಯಾಯಿಲೆಗೆ ಈ ರೀತಿ ಪನ್ಪೆರೆ. ಅವು ಸತ್ಯತೆ ಅತ್ತು. ಬಾಬಾ ಮಾತೆರೆಗ್ಲ ಸತ್ಯವೈನ ಪಾತೆರನು ತೆರಿಪವೆರು. ಬಾಬಾ ಏನನು ನೆನಪು ಮಲ್ಪುಲೆ ಪಂದು ಪನ್ಪೆರು. ಬಾಬಾ ತಮ್ಮ ಮತತ ಲೆಕ್ಕ ನಡ್ತುದು ಎಂಕುಲು ಸ್ವರ್ಗವಾಸಿ ಆದುಪ್ಪ ಪಂದು ನಿಕುಲು ಗ್ಯಾರಂಟಿ ಮಲ್ಪರು. ಕುಡ ವಿಷದ ಹಳ್ಳೊಡು ಬೂರ್ಣ ಯೋಚನೆನು ದ್ಯಾಗು ಮಲ್ಪರು ಪಂದು ಬಾಬಾ ಪನ್ಪೆರು. ನಿಕುಲು ಜೋಕುಲು ಏಪ ಈ ರೀತಿ ಮುರುಳಿನು ಪನ್ಪರೋ ಅಪಗ ಇಂಚಿನ ಜ್ಞಾನನು ಎಂಕುಲು ಏಪಲ ಸಹ ಕೇಂದಿಚ್ಚಿ ಪಂದು ಪನ್ಪೆರು. ಮಂದಿರದ ಮೇಲ್ವಿಚಾರಕರನ್ನು ಪತ್ತೊಡಾಪುಂಡು. ಚಿತ್ರನು ದೆತೊಂದು ಪೋಡಾಪುಂಡು. ಈ ತ್ರಿಮೂರ್ತಿ ವೃಕ್ಷ ಹೃದಯ ರಾಮನ ಚಿತ್ರವಾದುಂಡು. ಮಿತ್ ದೈವೀ ವೃಕ್ಷ ಉಂತುದುಂಡು. ಬಾಕಿ ವಾ ದೈವೀ ವೃಕ್ಷ ಕಳೆದು ಪೋತುಂಡೋ ಐನು ತೊಜಿಪವೆರು. ಸರ್ವೇಸ್ ಮಲ್ಪನಗ ಬಾಬಾ ಮಹಿಮೆನು ಮಲ್ಪೆರು. ಮೊಕಲು ಕಮಾಲು ಮಲ್ಪೆರು. ಎಂಚ ಬಾಬಾ ರಮೇಶ್ ಭಾಯ್ಗ್ ಮಹಿಮೆ ಮಲ್ಪೆರು. ಪ್ರದರ್ಶನಿ ವಿಹಂಗ ಮಾರ್ಗದ ಸರ್ವೇಸದ ನಮೂನೆದ ಎಡ್ಡಾದುಂಡು. ಮುಲ್ಪಲ ಸಹ ಪ್ರದರ್ಶಿನೆನು ಮಲ್ಪೊಡು. ಚಿತ್ರ ಅಂತೂ ಮಸ್ತ್ ಎಡ್ಡಾದುಂಡು. ಇತ್ತೆ ತೂಲೆ ದೇಹಲಿಡು ವಾ ಧಾರ್ಮಿಕ ಸಮ್ಮೇಳನ ಆದುಪ್ಪುಂಡೋ ಅಕುಲ ಸಹ ಏಕತೆಡುಲ್ಲೆರು ಪಂದು ಪನ್ಪೆರು. ಐಕ ಅರ್ಥನೇ ಉಪ್ಪುಜಿ. ಬಾಬಾ ಒರಿಯಾದುಲ್ಲೆರು. ಬಾಕಿ ಮಾತೆರ್ಲ ಸಹೋದರ ಸಹೋದರಿಯಾದುಲ್ಲೆರು. ಬಾಬರ್ದು ಆಸ್ತಿ ತಿಕ್ಕುನಂಚಿನ ಪಾತೆರ
ಪರಸ್ಪರಡು ಒಟ್ಟಿಗೆ ಅದು ಎಂಚ ಕ್ಷೀರ ಕಂಡಾವಡು ಪನ್ಪುನ ಪಾತೆರೊಂಡು ತೆರೆಯುನುಡು ಪ್ರದರ್ಶನದ ವೃದ್ಧಿಗೋಸ್ಕರನೇ ಯುಕ್ತಿನ ರಚನೆ ಮಲ್ಪೊಡು ಏರು ಸರ್ವಿಸದ ಪ್ರತ್ಯಕ್ಷ ಪ್ರಮಾಣನು ತೊಜ್ಪಾವುಜಿರೋ ಅಕ್ಲಿಗೆ ನಾಚಿಕೆ ಆಪುಡು ಒಂಜಿ ವೇಳೆ 10 ಜನ ಪೊಸಬಿರು ಬತ್ತೆರಡ ಎನ್ಮ 10 ಜನ ಮರಣ ಪಡೆಯರಡ ಅತಂಡ ಮರಣ ಸೈತು ಪೋಯರಡ ಎಂಚಿನ ಲಾಭ ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶರೀರ ನಿರ್ವಾಣಾರ್ಥವಾದ ಕರ್ಮ ಮಲ್ತೊಂದು ಆತ್ಮಾಭಿಮಾನಿ ಆಪುನ ಅಭ್ಯಾಸನು ಮಲ್ಪೊಡಾಪುಂಡು ಒವ್ವೇ ಪರಿಸ್ಥಿತಿಡು ಬುಲಿಪುನ ಬೊಕ್ಕ ದೇಹಾಭಿಮಾನುಡು ಬರ್ರೆಬಲ್ಲಿ ಶ್ರೀಮತ ತೆಲೆಕ ತಮ್ಮ ಬೊಕ್ಕ ಬೇತೆಕಲ್ನ ಕಲ್ಯಾಣ ಮಲ್ಪೊಡಾಪುಂಡು ಸುಪುತ್ರ ಅದು ಬಾಬನ ಪುದರ್ನು ಪ್ರಸಿದ್ಧ ಮಲ್ಪೊಡಾಪುಂಡು ವರದಾನ ವ್ಯರ್ಥ ಸಂಕಲ್ಪೊಲೆನು ಸಮರ್ಥುಡು ಪರಿವರ್ತನೆ ಮಲ್ತೊಂದು ಸಹಯೋಗಿ ಆಪುನಂಚಿನ ಸಮರ್ಥ ಆತ್ಮಾಭವ ಕೆಲವು ಜೋಕ್ಲು ಯೋಚನೆ ಮಲ್ಪಿರು ಎನ್ನ ಪಾತ್ರ ಅಂತೂ ಆತು ತೋಜುಜಿ ಯೋಗದ ಜೋಡಣೆ ಆಪುಜಿ ಅಶರೀಯ ಆಪುಜಿ ಇದು ವ್ಯರ್ಥ ಸಂಕಲ್ಪ ಆದುಂಡು ಈ ಸಂಕಲ್ಪನು ಪರಿವರ್ತನೆ ಮಲ್ತೊಂದು ಸಮರ್ಥ ಸಂಕಲ್ಪನು ಮಲ್ಪುಲೆ ಎಂಚ ಪಂಡ ನೆನಪಂತು ಎನ್ನ ಸ್ವಧರ್ಮವಾದುಂಡು ಯಾನೆ ಕಲ್ಪಕಲ್ಪದ ಸಹಜ ಯೋಗಿ ಆದುಲ್ಲೆ ಯಾನು ಯೋಗಿ ಆದಿಜ್ಜಿ ಪಂಡಿತ್ತಂಡ ಏರಾಪೆರು ಇಂಚ ಏಪಲ ಯೋಚನೆ ಮಲ್ಪೆರ ಬಲ್ಲಿ ಯಾಣದಾನೆ ಮಲ್ಪಡು ಎನ್ನ ಶರೀರ ಅಂತೂ ನಡಪೆರೆ ಸಾಧ್ಯ ಇಜ್ಜಿ ಈ ಪರತ್ತು ಶರೀರ ಅಂತೂ ವೇಸ್ಟ್ ಇಂಚ ಪಂಡ್ರೆ ಬಲ್ಲಿ ವಾಹ್ವಾಸು ಸಂಕಲ್ಪನು ಮಲ್ಪುಲೆ ಈ ಅಂತಿಮ ಶರೀರದ ಚಮತ್ಕಾರದ ಗುಣಗಾನ ಮಲ್ಪುಲೆ ಅಪಗ ಸಮರ್ಥತೆ ಬತುದು ಬುಡ್ಪುಂಡು ಸ್ಲೋಗನ್ ಶುಭ ಭಾವನೆದ ಶಕ್ತಿ ಬೇತಕಲ್ನ ವ್ಯರ್ಥ ಭಾವನನು ಪರಿವರ್ತನೆ ಮಲ್ತುದು ಬುಡ್ಪುಂಡು ಅಚ್ಚ ಓಂ ಶ